ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್. ಸುಮಾರು ದಿನ ಅಂಡ್ ಸುಮಾರು ದಿವಸ ಆಯಿತು ಈ ದನ ಬರದೆ, ಇಲ್ಲದ್ರೆ ಯಾವತ್ತು ಬರ್ತದೆ. ನಮ್ಮ ಮನೆಯಲ್ಲಿ ಯಾವತ್ತು ಬರುವ ಒಂದು ಕಾಗೆ ಅಲ್ಲಿ ಉಂಟು, ಅದು ಯಾವತ್ತು ಬರ್ತದೆ ನಮ್ಮ ಮನೆಯಲ್ಲಿ. ಎಲ್ಲರಿಗೆ ಸ್ವಾಗತ, ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೇರಿ. ನನ್ನ ಹೆಸರು ಅಶ್ವಥ್ ಜಿ ಅಂತ. ಇವತ್ತು ನಾವು ದೂರ ಹೋಗುವುದು ಮಧುರು ಟೆಂಪಲ್ ಹೋಗುದು. ಮಧುರು ಟೆಂಪಲ್ ಎಲ್ಲಿ ಇರುವುದು ಎಲ್ಲರಿಗೆ ಗೊತ್ತಿರಬಹುದು. ಮಧುರಲ್ಲಿ ಯಾವ ರೀತಿಯಲ್ಲಿ ಇರುವ ಪ್ರಸಾದ ಇರುವುದು, ಅಪ್ಪ ಪ್ರಸಾದ ಇರುವುದು, ಅದನ್ನು ತಿನ್ನಲಿಕ್ಕೆ ಭಾರಿ ಖುಷಿ ಆಗ್ತದೆ. ನಾವು ಈಗ ಮಧುರಿಗೆ ಹೋಗುವ. ಯಾವುದರಲ್ಲಿ ಹೋಗುವುದು? ಬೈಕಲ್ಲಿ ಹೋಗುವುದು. ಈಗ ಮೊದಲು ನಾವು ಸ್ನಾನ ಎಲ್ಲ ಮಾಡಿ ಮತ್ತೆ ಮಧುರುಗು ಟೆಂಪಲ್ಗೆ ಹೋಗುವುದು. ಸ್ವಲ್ಪ ಲೇಟ್ ಆಯಿತು. ಅಲ್ಲಿ ಪೂಜೆ ಎಷ್ಟು ಗಂಟೆಗೆ? 7 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ ಅಂತ ಕಾಣ್ತದೆ, ಎಷ್ಟು ಕರೆಕ್ಟ್ ಅಂತ ಗೊತ್ತಿಲ್ಲ. ಈಗ ನಾವು ಸೀದಾ ಮಧುರು ಟೆಂಪಲ್ಗೆ ಹೋಗುವ. ಮಧುರು ಟೆಂಪಲ್ ಕೇರಳದ ಕಾಸರಗೋಡು ಜಿಲ್ಲೆಯಲ್ಲಿರೋ ಒಂದು ಟೆಂಪಲ್ ಆಗಿದೆ. ಕಾಸರಗೋಡು ಜಿಲ್ಲೆಯ ಫೇಮಸ್ ಆಗಿರೋ ಒಂದು ಟೆಂಪಲ್ ಆಗಿದೆ. ನಾವು ಈಗ ಹೋಗುವ. ಈಗ ಗಂಟೆ ಕರೆಕ್ಟ್ 6:35 ಆಯಿತು. ನಾನು ಮತ್ತು ಅಣ್ಣ ಟೆಂಪಲ್ಗೆ ಹೋಗುದು. ಬೆಳಿಗ್ಗೆ ಒಮ್ಮೆ ಹೋಗಿ ಬರುವ ಅಂತ ಅಣ್ಣ ಹೇಳಿದ ನಿನ್ನೆ. ಈಗ ನಾವು ಸೀದಾ ಮಧುರು ಟೆಂಪಲ್ಗೆ ಹೋಗುವ, ಆಯ್ತಾ? ಹೆಲ್ಮೆಟ್ ಹಿಡಿದು ಕಲ್ಲಡ್ಕದ ಗೊಂಬೆ ದಂಚನೆ ತೋಜುಂಡು ನಿಖಿಲೆ ತುಳೆ. ನಮಿತೆ ದೂರ ಹೋಗ್ಪುಣೆ ಮಧುರು ಟೆಂಪಲ್ಗೆ ಹೋಗ್ಪುಣೆ. ಕಾಸರಗೋಡು ಜಿಲ್ಲೆದ ಫೇಮಸ್ ಆಯ್ನ ಒಂಜಿ ಟೆಂಪಲ್ ಅದನ್ನು ಮಧುರು ಟೆಂಪಲ್. ಅವಳ ಬೊಲ್ಪುಗಳು ಹಾಕದು ಹೋಗ್ಪುಣೆ. ಕೋಡೆ ಇರ್ಲು ಅನ್ನೆ ಬಂಡೆ ನಮ್ಮ ಎಲ್ಲ ಮಧುರು ಟೆಂಪಲ್ಗೆ ಹೋದು ವರ್ಕ ಮಾಡೋದು. ಸೀದಾ ಬೈಕ್ ಕುಳ್ಳುದು ಸೀದಾ ಮಧುರು ಟೆಂಪಲ್ಗೆ ಹೋಗಿ ನಮ್ಮೂರು ಹಿಡಿದು ಒಂಜಿ 15 ಕಿಲೋಮೀಟರ್ ದೂರ ಉಳ್ಳೇನೆ. ಆತ ಉಳ್ಳೇನ ತೋಜುಂಡು ಎತ್ತು ಕರೆಕ್ಟ್ ಗೊತ್ತುಚ್ಚಿ ಅಂಚನೆ ಎಡ್ಡೆ ರೀತಿಯ ಬೊಲ್ಪುಗು ಮೈಂದಿತ್ತುಂಡು. ಇಂದು ವಾ ಊರು ಬಂಡ ನಮ್ಮೂರು ಬೆದ್ರಂಪಲದ ಮಿತ್ತ ಸ್ಟಾಪ್. ಬೊಲ್ಪುಗು ಬೈಕ್ ರೈಡ್ ಮಾಡ್ತಿರ ಸೂಪರ್ ಆಪುಂಡು. ಅಣ್ಣ ಇಂಕ ಮಲ್ಲ ರೀತಿ ಬೈಕ್ ಸ್ಟಡಿ ಇಜ್ಜಿ ಆಚೆ ನಮ್ಮ ಸೀದಾ ಅಣ್ಣೆ ಬೈಕ್ ಬಿಡೊಂದುಲ್ಲೆ ಯಾನ್ ಪೀರಾಡುಗೊಳ್ಳೊಂದುಲ್ಲೆ ಬಾರಿ ಪೊರ್ಲುದ ಒಂಜಿ ಬೈಕ್ ರೈಡ್. ನಮ್ಮೂರು ಚೂರು ದೂರ ಉಳ್ಳಾಯಿನೆ ನಮ್ಮ ಒಂಜಿ ಮಧುರು ಟೆಂಪಲ್. ಸೀದೆ ಪೋಯಿ ಇಂದು ವಾ ರೋಡ್ ಪಂಡ ಪೇರ್ಲ ಸೀತಂಗೋಳಿ ಕುಂಬಳಿಗೆ ಹೋಪುಣ ಬಾರಿ ಪೊರ್ಲುದ ರೋಡ್ ಆತಂಡು. ಈ ರೋಡ್ ನಮ್ಮ ಮಧುರು ಟೆಂಪಲ್ಗೆ ಹೋಪುಣೆ. ಆ ಸೈಡ್ ಈ ಸೈಡ್ ಫುಲ್ಲು ಮರ ತಾರೆ ಮಾಂತ ಅಂಚನೆ ನಡುಟ್ಟು ನಮ್ಮೂರದ ಬಾರಿ ಪೊರ್ಲುದ ರೋಡು. ನಮಿತ ಸೀದಾ ಮಧುರು ಟೆಂಪಲ್ಗೆ ಪೋಂದುಲ್ಲ. ಬಾರಿ ಪೊರ್ಲುಡು ಮೈಂದಲ ಎತ್ತಿನ ಬೊಲ್ಪುಗು ಅಯ್ನ ತುಯರ್ನೇ ಬಾರಿ ಪೊರ್ಲು ಆವೊಂದಿತ್ತಂಡು. ಈ ಬೊಲ್ಪುಗು ಬೈಕ್ ರೈಡ್ ಮಾಡ್ಬೇರು ಬಾರಿ ಪೊರ್ಲು ಆಪುಂಡು. ಎಂಕ 10 ಮಲ್ಲ ಬೈಕ್ ಸ್ಟಡಿ ಇಜ್ಜಿ ಈ ಏರಿಯಾಗೆ ಪುದರ್ ಐತಂಡ ಬಾಂಡಿಲು ಪನ್ಪೇರು ದಾಯ ಪನ್ಪೇರು ಪಂಡ ದುಂಬುದ ಕಾಲುಡು ಈ ಏರಿಯಾಡು ಒಂಜಿ ಬಾಂಡಿಲುಂಡು. ಇತ್ತೆಲ್ಲ ಬಾಂಡಿಲುಂಡು ಅಂತ ತೋಜುಂಡು ಐಟ್ ಪಿಲಿ ಇತ್ತನಿಗೆ ಅಂಚ ಪನ್ಪೇರು ಗೊತ್ತುಜ್ಜಿ ನಮಿತ ಸೀದಾ ಪೋಯಿ ಎದುರು ಒಂಜಿ ರಿಕ್ಷಾ ಪೋಂದುಂಡು. ನಮ್ಮೂರದ ರಿಕ್ಷಾದ ಕಲರ್ ಈ ರೀತಿ ಉಪ್ಪುಂಡು. ನಮ್ಮೂರುಡು ಪೂರ ಈ ಕಲರ್ದ ರಿಕ್ಷಾ ಉಪ್ಪುಣೆ. ರಿಕ್ಷಾನು ಓವರ್ಟೇಕ್ ಮಂತು ನಮ್ಮ ಸೀದಾ ಪೋಯ ಎದುರು ಪೋಣವು ಫುಲ್ಲು ಮೈಂದು ಆ ರೋಡುಲ ಆ ಮೈಂದುಲ ಆ ಮರಕ್ಕಲು ಬರ ತೂಣಗ ಬಾರಿ ಪೊರ್ಲುದೊಂಜಿ ನೇಚರ್ ವೈಬು. ಬೈಕ್ಲು ಸೀದಾ ನಮ್ಮ ದುಂಬು ಪೋಯ ನಾನಡ ಸುಮಾರು ಪೋಯರ ಉಂಡು. ಈ ಏರಿಯಾದ ರೋಡು ಸೂಪರ್ ಅದುಂಡು. ಈ ಮಾರ್ಗಡ್ ಆತ್ಮಲ ಗಾಡಿ ಮಂತ ಹೋಗ್ಬೋಜಿ. ಬೊಲ್ಪುಗು 7 ಗಂಟೆ 7 ಆವೊಂಡು ಗಾಡಿ ಸುರಾಯರ. ಬೊಲ್ಪುಗು ಬಸ್ ಉಂಟಂತ ತೋಜುಂಡು ಆಜರೆಕ್ ಕರೆಕ್ಟ್ ಗೊತ್ತುಜ್ಜಿ. ನಮಿತ ಸೀದಾ ಬೈಕ್ ರೈಡ್ ಮಂತಂದು ಪೋಯಿ ಇತ್ತ ಮೈಂದು ಕಮ್ಮಿ ಆಂಡು ಇತ್ತ ಚೂರು ಎಲ್ಲೆಡೆ ದೊಂಬು ಬತ್ತಂಡು. ಇಜ್ಜನ ಬೊಲ್ಪುಗು ಬರ್ಸದ ಮುಗಲು ಜಾಸ್ತಿ ಉಪ್ಪುಂಡು. ಕೋಡೇರ್ಲು ಚೂರು ಬರ್ಸ ಬತ್ತಂಡು ನಮ್ಮೂರುಡು. ನಮಿತ ಸೀದಾ ಬೈಕ್ ರೈಡ್ ಮಂತಂದು ಪೋಯಿ ನಮ್ಮ ಮಧುರು ಟೆಂಪಲ್ಗೆ ರೀಚ್ ಆಯ 7:10 ರೀಚ್ ಆಯ. ಬಾರಿ ಪೊರ್ಲುದ ನೇಚರ್ ಹೋಯ್ಬು. ಎಲ್ಲೆಡೆ ಬರ್ಸಾರ್ಪಣ ಲಕ್ಷಣ ಇತ್ತಂಡು, ಎಲ್ಲೆಡೆ ಮುಗಳಿತ್ತಂಡು. ನಮ್ಮಿದ ಬೈಕ್ ದುಂಬು ಹೋಯಿ ಇಂದು ಮಧುರು ಟೆಂಪಲ್ದ ಫ್ರಂಟ್ ಸೈಡ್. ನೀವು ಮಧುರು ಟೆಂಪಲ್ಗೆ ಬರುತ್ತಿದ್ದರೆ ಕಾಸರಗೋಡಿಗೆ ಬಂದರೆ ನಿಮಗೆ ಬಸ್ ಎಲ್ಲ ಉಂಟು ಮಧುರು ಟೆಂಪಲ್ಗೆ. ಬೆಳಿಗ್ಗೆ ಸಹ ಬಸ್ ಉಂಟು ಮಧುರು ಟೆಂಪಲ್. ಬಿಲ್ಡಿಂಗ್ ದ ಟೆಂಪಲ್ ದ ವರ್ಕ್ ಪೂರ ಆವೊಂದುಂಡು. ನಿಕ್ ಇಲ್ಲ ತೂಲೆ ಬಿಲ್ಡಿಂಗ್ ದ ವರ್ಕ್ ಪೂರ ಆವೊಂದುಂಡು. ನಮ್ಮಿದ ಸೇವಾ ಕೌಂಟರ್ಗೂ ಪೋದು ಪ್ರಸಾದ ಪೂರ ದೆತ್ತೊಂದು ಬರ್ಕ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್, ನಮ್ಮಿದ ಮಧುರುಗು ಬತ್ತಂಡು ಗಂಟೆ ಉಂಡ ಕರೆಕ್ಟ್ 7 ಅಂತೇಳಿ ಪೂಜೆ ಆ ಸುರ ಅಂಡು ಅಣ್ಣೆ ದೂರ ಪೋಯಂಡ ಸೇವಾ ಕೌಂಟರ್ಗೆ ಹೋದು ಪ್ರಸಾದ ಬುಕ್ ಅಂತ ಹೋಗಿ ಮತ್ತೆ ಗಂಟೆ ಕರೆಕ್ಟ್ 7 ಇರುವ ಅಂಡು 7:25. ಈಗ ನಾನು ಕಾಸರಗೋಡು ಜಿಲ್ಲೆಯಲ್ಲಿರುವ ಮಧುರು ಟೆಂಪಲ್ಗೆ ತಲುಪಿ ಆಯಿತು. ಅಣ್ಣ ಬರಲಿ. ಮಧುರು ಟೆಂಪಲ್ದ ಫ್ರಂಟ್ ಸೈಡ್ ಒಂದು ಇತ ಕೈ ಮುಗಿದು ಪೂರ ಬರ್ಕ ನಮ್ಮ ಸೀದಾ ಇದು ಉಳ್ಳಾಯಿ ಪೋಯಿ. ಮಧುರು ಟೆಂಪಲ್ದ ಫ್ರಂಟ್ ಸೈಡ್ ಒಂಜಿ ಎಲ್ಲಿ ನದಿ ಉಂಡು. ಎಲ್ಲಿ ಅಂಡತ್ತು ಬರ್ಸ ಉಣಗ
ಫುಲ್ಲು ನೀರು ಪೂರು ಟೆಂಪಲ್ ದುಲೈ ನಮಿತ ಟೆಂಪಲ್ ದುಲೈ ಪೂ ನಮೈತ ಟೆಂಪಲ್ಗೆ ಬೋದು ಸುತ್ತು ಬತ್ತದ ಐಡು ದುಃಖ ಕೈ ಮುಗಿಕ ಮೆಲಾನೆ ನಡ್ತೋಂದು ಪೋಯಿ ಎದುರುಡು ಏನ ಅನ್ನೆ ಪೋಂದುಲ್ಲೆ ಅಂಚನೆ ಎಂದು ಟೆಂಪಲ್ ಚೂರು ಮಲ್ಲ ಟೆಂಪಲ್ ತುಯ್ಯರ ನೆನ ಸ್ಟ್ರಕ್ಚರ್ ಮಾತ ತುಯ್ಯರನೆ ಒಂಜಿ ಆತ್ ಪಾಸಿಟಿವ್ ಒಯ್ ಬುದಿಪುನ ಒಂಜಿ ಟೆಂಪಲ್ ಆತಂಡು ಮಧುರು ಟೆಂಪಲ್ ನಮಿತ ಮೆಲಾನೆ ನಡ್ತೊಂದು ಒಂಜಿ ಸುತ್ತು ಬರ್ಕ ಮೆಲಾನೆ ಸುತ್ತು ಬರ್ಕ ಎದುರು ಅನ್ನೆ ಪೋಯಿ ಸಾಧಾರಣ ಜನ ಎತ್ತೇರು ಮಲ್ಲ ಜನ ಇಜ್ಜಂಡು ಬೊಲ್ಪುಗು ಟೆಂಪಲ್ಡ್ ಮೆಲಾನೆ ಸುತ್ತು ಬರ್ಕ ಬಾರಿ ಪೊರ್ಲುದ ಪಾಸಿಟಿವ್ ವೈಭೂತಿ ಕುಣ ಮಧುರು ಗಣಪತಿ ಟೆಂಪಲ್ ಮೆಲಾನೆ ನಡ್ತೋಂದು ತೋಂದು ಪೋಯಿ ಬೊಲ್ಪುಗೇನು ಫಸ್ಟ್ ಟೈಮ್ ಮಧುರು ಟೆಂಪಲ್ಗೆ ಹೋಗ್ಬಿಣ ಇತ್ತುಂಟ ಬೊಲ್ಪುಗು ಪೋತುಜಿ ಮಧ್ಯಾಹ್ನ ಹೊರ್ತುಗಂತ ಏನು ಪೋತೆ ಟೆಂಪಲ್ಗೂ ಸುತ್ತು ಬತ್ತದು ಪ್ರಸಾದ ತೀರ್ಥ ಕಾಣಿಕೆ ಕೈ ಮುಗಿದು ಪೂರಾಂಡ್ ಅಂಚನೆ ಬೊಲ್ಪುದ ಪೂಜೆ ಎದ್ದು ಗಂಟೆಗೆ ಎಲ್ಮ ಗಂಟೆಗೆ ಒಂತೂರ್ತು ಕುಲ್ಲುದು ಪರ್ಪಣೆಯನ್ನು ಪೂರ ಪಿದೈ ಊರ ಪೋದು ನೀರು ಅಂತ ಪರದು ಎಲ್ಮ ಗಂಟೆ ಪೂಜೆ ರೆಡಿ ಆಂಡ್ ಪೂಜೆ ಅದು ಪ್ರಸಾದ ದೆತ್ತೊಂದು ಸೀದಾ ಪಿದೈ ಬತ್ತೆ ಅಣ್ಣೆ ಅಪ್ಪ ಪ್ರಸಾದ ದೆತ್ತೊಂದು ಬರಿಯರ ಪೋಯಿ ಯಾನು ಪಿದೈ ಬತ್ತೆ ಸೀದಾ ಪ್ರಸಾದ ದೆತ್ತೊಂದು ಬತ್ತೆ ಅಣ್ಣೆ ನಮಸ್ಕಾರ ಫ್ರೆಂಡ್ಸ್ ನಮ್ಮಿಂದ ಸೀದೆ ಇಲ್ಲೆಡೆ ಪೋಯಿ ಪ್ರಸಾದ ಪೂರದೊಂದು ಅಂದ್ರೆ ಅಪ್ಪ ಪ್ರಸಾದ ಪೂರದೊಂದು ಸೀದೆ ನಮ್ಮ ಇಲ್ಲೆಡೆ ಪೋಯಿತ್ತು ಪೂಜೆ ಪೂರ ಅಂದರೆ ನಮ್ಮ ಸೀದಾ ಇಲ್ಲೆಡೆ ಪೋಯಿತ್ತು ಹಾಯ್ ಫ್ರೆಂಡ್ಸ್ ಮಧುರು ಟೆಂಪಲ್ಗೆ ಹೋಗಿ ಆಯಿತು ಈಗ ಗಂಟೆ ಎಷ್ಟು ಗಂಟೆ ಆಯಿತು ಕರೆಕ್ಟ್ 9 ಗಂಟೆ ಆಯಿತು ಒಳ್ಳೆ ರೀತಿಯಲ್ಲಿ ಕ್ಲೈಮೇಟ್ ಉಂಟು ಅದೇ ರೀತಿ ಮಳೆ ಬರೋ ಲಕ್ಷಣ ಉಂಟು ಅದೇ ರೀತಿ ಮಧುರಿನ ಪ್ರಸಾದ ಅಪ್ಪ ಪ್ರಸಾದ ಟೇಸ್ಟ್ ಮಾಡಿ ನೋಡೋ ಟೇಸ್ಟ್ ಮಾಡೋದಲ್ಲ ಪ್ರಸಾದ ಇದು ಮಧುರಿನ ಅಪ್ಪ ಪ್ರಸಾದ ಫ್ರೆಂಡ್ಸ್ ಒಳ್ಳೆ ರೀತಿಯಲ್ಲಿ ಬಿಸಿ ಬಿಸಿ ಆಗಿರುವ ಅಪ್ಪ ಪ್ರಸಾದ ಆಗಿದೆ ಮಧುರಿಗೆಲ್ಲ ಹೋಗಿ ಆಯಿತು ಮಧುರಿನ ಅದು ನಾರ್ಮಲ್ ಮಿನಿ ಲಾಗ್ ಇವತ್ತಿನ ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ ಎಲ್ಲರಿಗೆ ಶೇರ್ ಮಾಡಿ